ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 2/7/25 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕುಲೆ ನಿಕುಲು ಡಬಲ್ ಅಹಿಂಸಕ ಆತ್ಮಿಕ ಸೇನೆಯಾದುಲ್ಲರು. ನಿಕುಲು ಶ್ರೀಮತದ ಅನುಸಾರ ತಮ್ಮ ದೈವೀ ರಾಜಧಾನಿಯನ್ನು ಸ್ಥಾಪನೆ ಮಲ್ಪೊಡಾಪುನು. ಪ್ರಶ್ನೆ: ನಿಕುಲು ಆತ್ಮೀಯ ಸೇವಾಧಾರಿ ಚೌಕುಲು ಮಾತೆರೆಗ್ಲವ ಪಾತೆರದ ಎಚ್ಚರಿಕೆ ಕೊರ್ಪರು. ಉತ್ತರ: ನಿಕುಲು ಮಾತೆರೆಗ್ಲ ಎಚ್ಚರಿಕೆ ಕೊರ್ಪರು. ಇಂದು ಅವೇ ಮಹಾಭಾರತ ಲಡಾಯಿದ ಸಮಯವಾದುಂಡು. ಇತ್ತೆ ಈ ಪರತ್ ಪ್ರಪಂಚ ವಿನಾಶ ಇರೋಂಡು ಬಾಬಾ ಹೊಸ ಪ್ರಪಂಚದ ಸ್ಥಾಪನೆ ಮಲ್ತೊಂದುಲ್ಲೇರು. ವಿನಾಶದ ಬೊಕ್ಕ ಕೂಡ ಜಯ ಜಯಕಾರ ಆಪುಂಡು. ನಿಕುಲು ಪರಸ್ಪರ ಸೇರ್ದು ಯುಕ್ತಿನ ರಚನೆ ಮಲ್ಪೊಡಾಪುಂಡು. ವಿನಾಶಗ ಸುರುಕೆ ಮಾತೆರೆಗ್ಲ ಬಾಬನ ಪರಿಚಯ ಎಂಚ ತಿಕ್ಕುನು. ಗೀತೆ: ಈ ರಾತ್ರಿನ ನಿದ್ರೆಡು ಕಳೆಯ, ಪಗೆಲ್ನ ತಿನ್ನೊಂದು ಕಲೆಯ. ಓಂ ಶಾಂತಿ. ಬಾಬಾ ತಿರುಪ ಒಂದುಲ್ಲೇರು ಶ್ರೇಷ್ಠಾತಿ ಶ್ರೇಷ್ಠ ಭಗವಂತ ಆದುಲ್ಲೇರು. ಗುಡಾರೆನು ಸರ್ವಶ್ರೇಷ್ಠ ಕಮಾಂಡರ್ ಇನ್ ದಿ ಚೀಫ್ ಅಂಡಲ ಪನ್ಲೆ ದೇವಣ್ಣ ನಿಕುಲು ಸೈನಿಕ ಆದುಲ್ಲರೆತ್ತೆ. ನಿಕುಲ್ನ ಸುಪ್ರೀಂ ಕಮಾಂಡರ್ ಏರು ಇಂದೆಲ್ಲ ಸಹ ತೆರಿಯೊಂದರು ರಡ್ಡುಲ ಸೈನ್ಯಲುಂಡು. ಅವು ಶಾರೀರಿಕ ಸೈನ್ಯ. ನಿಕುಲು ಆತ್ಮಿಕ ಸೈನಿಕರಾದುಲ್ಲರು. ಅಕುಲು ಹದ್ದದ ಸೈನಿಕರು. ನಿಕುಲು ಬೇಹದ್ದದ ಸೈನಿಕರಾದುಲ್ಲರು. ನಿಕುಲೆಡ ಕಮಾಂಡರ್ಲ ಉಲ್ಲೇರು. ಜನರಲ್ ಲೆಫ್ಟಿನೆಂಟ್ ಸಹ ಉಲ್ಲೇರು. ಜೋಕುಲೆ ತೆರಿದನು ಎಂಕುಲು ಶ್ರೀಮತದ ಅನುಸಾರ ರಾಜಧಾನಿನ ಸ್ಥಾಪನೆ ಮಲ್ತೊಂದುಲ್ಲ. ಲಡಾಯಿದ ಒವ್ವೆ ಪಾತೆರೆಜ್ಜಿ ಎಂಕುಲು ಇಡೀ ವಿಶ್ವಡು ಶ್ರೀಮತದ ಲೆಕ್ಕ ಕೂಡ ತಮ್ಮ ದೈವಿ ರಾಜ್ಯನು ಸ್ಥಾಪನೆ ಮಲ್ತೊಂದುಲ್ಲ. ಕಲ್ಪಕಲ್ಪಲ ಎಂಕುಲು ಈ ಪಾತ್ರನ ಅಭಿನಯ ಮಲ್ಪುವ. ಇನ್ನು ಮಾತಲ ಬೇಹದ್ದದ ಪಾತೆರಾದುಂಡು ಆ ಲಡಾಯಿಡು ಈ ಪಾತೆರೊಳಿಜ್ಜಿ. ಸರ್ವಶ್ರೇಷ್ಠ ಬಾಬಾ ಆದುಲ್ಲೇರು. ಅರೆಗೆ ಜಾದೂಗಾರ, ರತ್ನಾಗಾರ, ಜ್ಞಾನ ಸಾಗರ ಪಂದ್ ಪನ್ಪೇರು. ಬಾಬನ ಮಹಿಮೆ ಅಪಾರವಾದುಂಡು. ನಿಕುಲು ಬುದ್ಧಿರ್ದು ಕೇವಲ ಬಾಬನ ನೆನಪು ಮಲ್ಪೊಡಾಪುಂಡು. ಮಾಯೆ ನೆನಪುನು ಮರಪದ ಬುಡುಪುಂಡು. ನಿಕುಲು ಡಬಲ್ ಅಹಿಂಸಕ ಆತ್ಮಿಕ ಸೈನಿಕ ಆದುಲ್ಲರು. ಎಂಕುಲ್ನ ರಾಜ್ಯನು ಎಂಚ ಸ್ಥಾಪನೆ ಮಲ್ಪುನಿ ಪಂದು ನಿಕುಲೆಗ್ ವಿಚಾರ ಉಂಡು. ಡ್ರಾಮಾ ಅವಶ್ಯವಾದ ಮಲ್ಪ ಉಂಡು. ಅಂಡ ಪುರುಷಾರ್ಥನಂತೂ ಮಲ್ಪೊಡತ್ತೆ. ಏರು ಎಡ್ಡೆಡ್ಡೆ ಜೋಕುಲುಲ್ಲಿರೋ ಆಕುಲು ಪರಸ್ಪರ ಯುಕ್ತಿನ ರಚನೆ ಮಲ್ಪೊಡಾಪುಂಡು. ಅಂತ್ಯ ಮುಟ್ಟಲ ಮಾಯದೊಟ್ಟಿಗೆ ನಿಕುಲ್ನ ಲಡಾಯಿ ನಡತೊಂದುಪ್ಪುಂಡು. ಇಂದು ಸಹ ನಿಕಲೆ ತೆರಿದಿಂದ ಮಹಾಭಾರತ ಲಡಾಯಿ ಖಂಡಿತವಾದ ಆಯರುಂಡು. ಇಜ್ಜಂದೆತ್ತಂಡ ಪರತ್ ಪ್ರಪಂಚದ ವಿನಾಶ ಎಂಚಾಪುಂಡು. ಬಾಬಾ ನಿಕಲೆಗೆ ಶ್ರೀಮತನು ಕೊರೊಂದುಲ್ಲೇರು. ಎಂಕುಲು ಜೋಕುಲು ಕೂಡ ತಮ್ಮ ರಾಜ್ಯ ಭಾಗ್ಯನು ಸ್ಥಾಪನೆ ಮಲ್ಪೊಡಾಪುಂಡು. ಆ ಪರತ್ ಪ್ರಪಂಚದ ವಿನಾಶದ ಬೊಕ್ಕ ಭಾರತಡು ಜಯ ಜಯಕಾರ ಆಪುಂಡು. ಇಂದೇ ಕಾದೆ ನಿಕುಲು ನಿಮಿತ್ತ ಆದುಲ್ಲರು. ಐನರ್ದವರ ಪರಸ್ಪರ ಸೇರುಡು. ಎಂಚ ಎಂಕುಲು ಸರ್ವಿಸ್ ಮಲ್ಪುನವ ಬಂದು ವಿಚಾರ ಮಲ್ಪೊಡು. ಮಾತೆರೆಗ್ಲ ಬಾಬನ ಸಂದೇಶವನ್ನು ತೆರಿಪಲೆ. ಇತ್ತೆ ಪರತ್ ಪ್ರಪಂಚದ ವಿನಾಶ ಇರೋಂಡು ಬಾಬಾ ಹೊಸ ಪ್ರಪಂಚದ ಸ್ಥಾಪನೆ ಮಲ್ತೊಂದುಲ್ಲೇರು. ಲೌಕಿಕ ಬಾಬಲ ಸಹ ಹೊಸ ಇಲ್ಲನ್ನು ಕಟ್ಟವಿರಂದೆತ್ತಂಡ ಜೋಕುಲು ಖುಷಿ ಆದು ಬಿಡುಪೇರು. ಅವು ಹದ್ದದ ಪಾತೆರ ಇಂದು ಇಡೀ ವಿಶ್ವದ ಪಾತೆರ ಆದುಂಡು. ಹೊಸ ಪ್ರಪಂಚಗೂ ಸತ್ಯಯುಗ, ಪರತ್ ಪ್ರಪಂಚಗೂ ಕಲಿಯುಗ ಪಂದ್ ಪನುಡಾತು. ಈತೆ ಪರತ್ ಪ್ರಪಂಚವಾದುಂಡು. ಐರ್ದವರ ಬಾಬಾ ಏಪ ಒಕ್ಕ ಎಂಚ ಬತ್ತದು ಹೊಸ ಪ್ರಪಂಚನು ಸ್ಥಾಪನೆ ಮಲ್ಪಿರು ಪಂದು ತೆರಿದಿಪ್ಪುಂಡು. ನಿಕ್ಲೆಟ್ಲ ಸಹ ನಂಬರ್ವಾರು ಪುರುಷಾರ್ಥದ ಅನುಸಾರ ತೆರಿಯೊಂದೇರು. ಮಲ್ಲಕ್ಲಿರದಲ ಮಲ್ಲಕ್ಲು ಬಾಬಾ ಆದುಲ್ಲೇರು. ಐದು ಬೊಕ್ಕ ನಂಬರ್ವಾರು ಪುರುಷಾರ್ಥದ ಅನುಸಾರ ತೆರಿಯೊಂದೇರು. ಕುದುರೆ ಸವಾರಿಯರು ಕಾಲಾಲು ಉಲ್ಲೇರು. ಕಮಾಂಡರ್ ಕ್ಯಾಪ್ಟನ್ ಇಂದು ಮಾತಲ ಕೇವಲ ಉದಾಹರಣೆ ಕೊರದು ತೆರಿಪೋಡಾಪುನು. ನಿಕುಲು ಜೋಕುಲು ಪರಸ್ಪರ ಸೇರ್ದು ಮಾತೆರೆಗಳ ಬಾಬನ ಪರಿಚಯ ಎಂಚ ಕೊರಪುನಿ ಪನ್ಪುನ ಯುಕ್ತಿನ ದೆಪ್ಪೊಡು. ಇದು ಆತ್ಮಿಕ ಸೇವೆಯಾದುಂಡು. ಎಂಕುಲ್ನ ಸಹೋದರ ಸಹೋದರಿಯರಿಗೆ ಬಾಬಾ ಹೊಸ ಪ್ರಪಂಚನು ಸ್ಥಾಪನೆ ಮಲ್ಪರ ಬೈದಿರು ಪಂದು ಎಂಚ ಎಚ್ಚರಿಕೆ ಕೊರಪುನವು. ಪರತ್ ಪ್ರಪಂಚದ ವಿನಾಶ ಎದುರುಡುಂಡು. ಇಂದು ಅವೇ ಮಹಾಭಾರತ ಲಡಾಯಿ ಆದುಂಡು. ಮಹಾಭಾರತ ಲಡಾಯಿದು ಬೊಕ್ಕ ಬೊಕ್ಕದಾದ ಆದುಪ್ಪುಂಡು ಪನ್ಪುನೇನು ಮನುಷ್ಯರು ತೆರಿಯೊಂದಿಜೆರು. ನಿಕುಲಿತ್ತ ಅನುಭವ ಮಲ್ಪರು. ಎಂಕುಲು ಈ ಸಂಗಮೆ ಗೊಟ್ಟು ಪುರುಷೋತ್ತಮ ಒಂದುಲ್ಲ. ಬಾಬಾ ಪುರುಷೋತ್ತಮ ಆದ ಮಲ್ಪೆರ ಬೈದಿರು. ಹಿಂದೇಟು ಲಡಾಯಿದ ಹೂವೆ ಪಾತೆರೆಜ್ಜಿ. ಬಾಬಾ ತೆರಿಪೇರು ಜೋಕುಲೆ ಪತಿತ ಪ್ರಪಂಚಡು ಒರಿಲ ಪಾವನೊಪ್ಪೆರೆ ಸಾಧ್ಯಜ್ಜಿ ಬೊಕ್ಕ ಪಾವನ ಪ್ರಪಂಚಡು ಒರಿಲ ಪತಿತೊಪ್ಪೆರೆ ಸಾಧ್ಯಜ್ಜಿ. ಈತ ಇಲ್ಯ ಪಾತೆರುಲ ಸಹ ಏರ್ಲ ತೆರಿಯೊಂದಿಜೆರು. ನಿಕುಲು ಜೋಕುಲೆಗೆ ಮಾತ ಚಿತ್ರದ ಸಾರವನ್ನು ತೆರಿಪೋಡಾಪುಂಡು. ಭಕ್ತಿ ಮಾರ್ಗಡು ಮನುಷ್ಯರು ಎಂಚಿನ ಮಾತ ಜಪ ತಪ ದಾನ ಪುಣ್ಯ ಇಂಚಿನೇನು ಮಲ್ಪೆರೋ ಐದು ಅಲ್ಪಕಾಲಗಾದ ಕಾಗವಿಷ್ಟ ಸಮಾನ ಸುಖತ ಪ್ರಾಪ್ತಿಯಾಪುನು. ಅಂಡ ಇಡೆಗ್ ಬತ್ತದು ತೆರಿಯೊನ್ನಗನೆ ಈ ಪಾತೆರುಳು ಬುದ್ಧಿಡು ಕುಲ್ಲುಂಡು. ಇಂದು ಭಕ್ತಿದ ರಾಜ್ಯವಾದುಂಡು. ಮುಲ್ಪ ಜ್ಞಾನ ಅಂಶ ಮಾತ್ರಲ ಇಜ್ಜಿ. ಎಂಚ ಪತಿತ ಪ್ರಪಂಚಡು ಏರಿ ಒರ್ಲ ಪಾವನೆರು ಪುಜರು ಅಂಚನೆ ಜ್ಞಾನಲ ಸಹ ಓರಿ ಬಾಬನ ವಿನಃ ಬೇತೆರಡಲ ಇಜ್ಜಿ. ವೇದ ಶಾಸ್ತ್ರ ಇಂಚಿನ ಮಾತಲ ಭಕ್ತಿ ಮಾರ್ಗದ್ದಾದುಂಡು. ಏನಿನ ಜಪ್ಪೊಡೆಯಪುಂಡು. ನಿಕುಲಿತ್ತೆ ಬ್ರಾಹ್ಮಣರಾದುಲ್ಲರು. ಇಂದೆಟು ನಂಬರ್ವಾರು ಸೈನ್ಯ ಉಂಡು.
ಏರು ಮುಖ್ಯమైన ಕಮಾಂಡರ್ ಕ್ಯಾಪ್ಟನ್ ಜನರಲ್ ಇಂಚಿನಕ್లుಲ್ಲಿರೋ అకలు మాతెర్ల పరస్పర సేటిది ఎంకులు బాబన సందేశని ఎంచ కొరుపుని వన్పన యుక్తిని తెప్పోడు జోకుಲೆ తెరిపోడాపును మెసెంజర్ పైగంబర్ అత్తన గురు ఒరి ఆదుపేరు ఓరిన మాతెర్ల భక్తి మార్గదకలాదుల్లేరు నికులు ఏతే సంగమిగి ఆదుల్లరు ಪಂಡ ನಿಕುಲಾತೆ ಸಂಗಮಿಗೆ ಅದುಲ್ಲರಿ ಲಕ್ಷ್ಮೀನಾರಾಯಣರ್ನ ಗುರಿ ಮಸ್ತ್ ನಿಖರವಾದುಂಡು ಭಕ್ತಿ ಮಾರ್ಗೋಡು ಸತ್ಯನಾರಾಯಣನ ಕಥೆ ಮೂಜಿನೆ ಕನ್ನದ ಕಥೆ ಅಮರ ಕಥೆಯನ್ನು ತೆರಿಪವೆರು ಈತೆ ನಿಕಲಿಗೆ ಸತ್ಯನಾರಾಯಣನ ಕಥೆಯನ್ನು ತೆರಿಪ ಒಂದುಲ್ಲೇರು ಭಕ್ತಿ ಮಾರ್ಗೋಡು ಕಳೆದುಪೋಯಿನ ಪಾತೆರಳುಂಡು ಏರು ಇತುದು ಪೋಪೆರು ಅಕಲ್ನವು ಬೊಕ್ಕ ಮಂದಿರನು ಕಟ್ಟವೆರು ಎಂಚ ಶಿವ ಬಾಬಾ ನಿಕಲಿಗೆ ಓದ ಒಂದುಲ್ಲೇರು ಐದು ಬೊಕ್ಕ ಭಕ್ತಿ ಮಾರ್ಗೋಡು ನಿಕಲು ನೆಂಪಾರ್ಥವಾದ ಮಂದಿರನು ಕಟ್ಟುವರು ಸತ್ಯಗೊಟ್ಟು ಶಿವ ಅತ್ತನ್ನ ಲಕ್ಷ್ಮೀನಾರಾಯಣರ್ನ ಒವ್ವೆ ಚಿತ್ರಳು ಪೂಜೆ ಜ್ಞಾನನೆ ಬೇತೆ ಭಕ್ತಿಯೇ ಬೇತೆಯಾದುಂಡು ಇನ್ನೆಲ್ಲ ಸಹ ನಿಕುಲು ಇತ್ತೆ ತೆರಿಯೊಂದರು ಆಯ್ನೆರ್ದವರ ಬಾಬಾ ಪನ್ಪೇರು ಹಾಲುನಕೇನೊಚ್ಚಿ ಹಾಲುನ ಪಾತೆರೊಚ್ಚಿ ನಿಕುಲು ಜೋಕುಲಿಗಿತ್ತೆ ತೊಂಜಿ ಖುಷಿ ಉಂಡು ಹೊಸ ಪ್ರಪಂಚ ಸ್ಥಾಪನೆಯ ಒಂದುಂಡು ಸುಖ ಧಾಮದ ಸ್ಥಾಪನಾರ್ಥವಾದ ಬಾಬಾ ನಿಕಲಿಗೆ ಕೂಡ ಆದೇಶ ಕೊರೊಂದುಲ್ಲೆರು ಐಟ್ಲ ನಂಬರ್ 1 ಆದೇಶ ಕೊರ್ಪು ತಿಕ್ಕೊಂಡು ಪಾವನಾಲೆ ಮಾತೆಲ್ಲ ಪತಿತರಂತೂ ಆದುಲ್ಲಿರತ್ತೆ ಆಯ್ನೆಡ್ದವರ ಏರು ಎಡ್ಡೆಡ್ಡೆ ಜೋಕುಲುಲ್ಲೇರ ಆಕಲು ಪರಸ್ಪರ ಸೇರ್ದು ಬುದ್ಧಿವಂತಿಕೆಯನ್ನು ರಚನೆ ಮಲ್ಪೊಡು ಎಂಚ ಸರ್ವಿಸ್ ಬುದ್ಧಿ ಮಲ್ಪನು ಬಡವರಿಗೆ ಎಂಚ ಸಂದೇಶನು ಕೊರ್ಪನು ಬಾಬಾ ಅಂತೂ ಕಲ್ಪದ ಪಿರೋದ ತರಹ ಬೈದೆರು ತೆರಿಪೇರು ನಿಕ್ಲಿನ ಆತ್ಮ ಅಂದು ತೆರಿದು ಬಾಬಾ ಏನನ್ನು ನೆನಪು ಮಲ್ಪುಲೆ ರಾಜಧಾನಿ ಅವಶ್ಯವಾದ ಸ್ಥಾಪನೆಯರುಂಡು ಇಂಚ ತೆರಿಪನಗ ಅವಶ್ಯವಾದ ತೆರಿವಣರು ಏರು ದೇವಿ ದೇವತಾ ಧರ್ಮದಕಲತ್ತೋ ಆಕಲು ತೆರಿಯುನುಜೇರು ವಿನಾಶಕಾಲುಡು ಈಶ್ವರನೊಟ್ಟಿಗೆ ವಿಪರೀತ ಬುದ್ಧಿದಕಲುಲ್ಲಿರತ್ತೆ ನಿಕುಲು ಜೋಕುಲು ಆಕಲು ತಮ್ಮ ಮಾಲಿಕೆರು ಬಂದು ತೆರಿಯೊಂದೆ ರಾಯಿನೆಡ್ದವರ ನಿಕುಲು ವಿಕಾರುಡು ಪಾಯರ ಬಲ್ಲಿ ಪೆಟ್ಟು ಲಡೈ ಮಲ್ಪೆರ ಬಲ್ಲಿ ಬ್ರಾಹ್ಮಣ ಧರ್ಮ ಮಸ್ತು ಶ್ರೇಷ್ಠವಾದುಂಡು ಆಕಲು ಶೂದ್ರ ಧರ್ಮದಕಲು ನಿಕುಲು ಬ್ರಾಹ್ಮಣ ಧರ್ಮದಕಲಾದುಲ್ಲರು ಆಕಲು ಪಾದೊಲೆಗೆ ಸಮಾನ ಶಿಗೆಕು ಮಿತ್ತು ಶ್ರೇಷ್ಠಾತಿ ಶ್ರೇಷ್ಠ ಭಗವಂತ ನಿರಾಕಾರ ಆದುಲ್ಲೇರು ಈ ಕನ್ನರ್ದು ತುಯ್ಯರೆ ಆವೊಂದೇ ಪುನಃ ಕಾರಣ ವಿರಾಟ ರೂಪೋಡು ಶಿಕೆ ಬೊಕ್ಕ ಶಿವಬಾಬಾನ ತೊಜ್ಪೌಜರು ಕೇವಲ ದೇವತಾ ಕ್ಷತ್ರಿಯ ವೈಶ್ಯ ಶೂದ್ರರು ಪಂದ ಪನ್ಪೆರು ಏರು ದೇವತೆ ಅದುಪೆರು ಅಕುಲೆ ಕೂಡ ಪುನರ್ಜನ್ಮನು ದೇತೊಂದು ಕ್ಷತ್ರಿಯ ವೈಶ್ಯ ಶೂದ್ರರ ಪೆರು ವಿರಾಟ ರೂಪದ ಅರ್ಥನು ಏರ್ಲ ತೆರಿಯೊಂದಿಜೆರು ನಿಕುಲಿತ್ತೆ ತೆರಿಯೊಂದರ ಆಯ್ನೆರ್ದವರ ಸರಿಯಾಯಿನ ಚಿತ್ರನು ರಚನೆ ಮಲ್ಪೊಡಾಪನು ಶಿವಬಾಬನ ತೊಜ್ಪದಿರು ಬೊಕ್ಕ ಬ್ರಾಹ್ಮಣರ್ನ ತೊಜ್ಪದಿರು ನಿಕುಲಿತ್ತೆ ಮಾತೆರಗಲಿ ಸಂದೇಶನು ಕೊರಡಾಪುಂಡು ನಿಕ್ಲಿನ ಆತ್ಮ ಅಂದು ತೆರೆದು ಬಾಬನ ನೆನಪು ಮಲ್ಪಲೆ ಸಂದೇಶನು ಕೊರ್ಪುನವು ನಿಕ್ಲಿನ ಕರ್ತವ್ಯವಾದುಂಡು ಎಂಚ ಬಾಬನ ಮಹಿಮೆ ಅಪಾರ ಆದುಂಡು ಅಂಚನೆ ಭಾರತಗುಲ ಸಹ ಅಪಾರ ಮಹಿಮೆ ಉಂಡು ಇಂದೆನಿ 7 ದಿನದ ಕಾಲ ತೆರಿಯೊನ್ನಗನೆ ಬುದ್ಧಿಡುಕುಲ್ಲುಂಡು ಇಂದೆ ಕಾದು ಎಂಕ್ಲೆಗೆ ಪುರ್ಸೊತ್ತಿಜ್ಜಿ ಇಂದ ಪನ್ಪೇರು ಅಕ್ಲೆನೆ ಅರ್ಧ ಕಲ್ಪ ಲೆತ್ತೊಂದು ಬೈದರು ಆ ರೀತಿ ಎದುರುಡು ಬೈದೇರು ಬಾಬಾ ಅಂತ್ಯೊಡೆ ಬರುಡಾಪುರು ಇನ್ನೆಲ್ಲ ಸಹ ನಿಕುಲು ಬ್ರಾಹ್ಮಣರು ನಂಬರ್ 1 ಪುರುಷಾರ್ಥದ ಅನುಸಾರ ತೆರಿಯೊಂದರು ವಿದ್ಯಾಭ್ಯಾಸನು ಶುರು ಮಲ್ತಾರು ಬೊಕ್ಕ ನಿಶ್ಚಯ ಆಂಡು ಏರೇನು ಎಂಕುಲು ಲೆತ್ತೊಂದುತ್ತನೋ ಆ ಪ್ರಿಯತಮನ್ ಬೈದೇರು ಅವಶ್ಯವಾದ ಶರೀರಡ ಬತ್ತದು ಪೊಡತೆ ಅರೆಗೆ 6ನೇ ಆಯ್ನಂಚಿನ ಶರೀರ ಅಂತಿಜ್ಜಿ ಯಾನು ಬೆರಡ ಪ್ರವೇಶ ಮಲ್ಪುತ್ತದು ನಿಕುಲು ಜೋಕುಲೆಗೆ ಸೃಷ್ಟಿ ಚಕ್ರದ ರಚಯಿತ ಬೊಕ್ಕ ರಚನೆದ ಜ್ಞಾನವನ್ನು ತೆರಿಪಯ ಪಂದು ಪನ್ಪೇರು ಇಂದು ಬೇತೇರೆಗಳಾಗಿ ಗೊತ್ತಿಜ್ಜಿ ಇಂದು ವಿದ್ಯೆಯಾದುಂಡು ಬಾಬನೆ ಮಸ್ತು ಸರಳ ಮಲ್ತದು ತೆರಿಪದು ಕೊರ್ಪೇರು ಯಾನ ನಿಕುಲೆನು ಎತ್ತೊಂಜಿ ಧನವಂತಾದು ಮಲ್ಪೆ ಕಲ್ಪಲ ನಿಕುಲ್ನಂಚಿನ ಪವಿತ್ರೇರ್ಲ ಸುಖಿಲ ಏರ್ಲ ಇಚ್ಚೇರು ನಿಕುಲು ಜೋಕುಲು ಈ ಸಮಯಡು ಮಾತೆರೆಗಳ ಜೀವದಾನ ಮಲ್ಪರು ಬಾಬಾ ನಿಕುಲಿಗೆ ರತ್ನದ ದಾನ ಮಲ್ಪೇರು ನಿಕುಲು ಬೇತಕಲಿಗೆ ಕೊರ್ಪರು ಭಾರತನು ಸ್ವರ್ಗವಾದು ಮಲ್ಪರು ನಿಕುಲ್ನವೇ ತನು ಮನ ಧನರದು ಶ್ರೀಮತ ತಲಕ ಭಾರತನು ಸ್ವರ್ಗವಾದು ಮಲ್ತೊಂದುಲ್ಲರು ಇಂದು ಏತು ಶ್ರೇಷ್ಠ ಕಾರ್ಯವಾದುಂಡು ನಿಕುಲು ಗುಪ್ತ ಸೈನಿಕ ಆದುಲ್ಲರು ಇಂದು ಏರೆಗಳ ತೆರಿಜಿ ನಿಕಲೆ ತೆರಿದುಂಡು ಎಂಕುಲು ವಿಶ್ವದ ರಾಜ್ಯ ಭಾಗ್ಯನು ದೆತನೊಂದುಲ್ಲ ಶ್ರೀಮತದ ಮೂಲಕ ಶ್ರೇಷ್ಠ ಒಂದುಲ್ಲ ಇತ್ತೆ ನಾನು ಒರಿಯನ ನೆನಪು ಮಲ್ಪಲೆ ಪಂದು ಬಾಬಾ ತೆರಿಪೋಯರು ಈ ಪಾತೆರನು ಕೃಷ್ಣೆ ಪಂಡ ಸಾಧ್ಯಜ್ಜಿ ಕೃಷ್ಣೆ ಅಂತೂ ರಾಜಕುಮಾರ ಆದುಲ್ಲೆ ನಿಕುಲ್ಲ ಸಹ ರಾಜಕುಮಾರ ಕುಮಾರಿಯರ ತುಪ್ಪರತೆ ಸತ್ಯ ತ್ರೇತೆಯುಗೊಟ್ಟು ಪವಿತ್ರ ಪ್ರವೃತ್ತಿ ಮಾರ್ಗ ಒಪ್ಪುಂಡು ಅಪವಿತ್ರ ರಾಜರು ಪವಿತ್ರ ರಾಜ ರಾಣಿಯನ್ನ ಲಕ್ಷ್ಮೀನಾರಾಯಣರ್ನ ಪೂಜೆ ಮಲ್ಪಿರು ಸುರುಕು ಪವಿತ್ರ ಪ್ರವೃತ್ತಿ ಮಾರ್ಗದಕ್ನ ರಾಜ್ಯ ನಡಪುಂಡು 5 ಬೊಕ್ಕ ಅಪವಿತ್ರ ಪ್ರವೃತ್ತಿ ಮಾರ್ಗ ಆಪುಂಡು ಅರ್ಧತ್ತೆ ದಿನ ಬೊಕ್ಕ ರಾತ್ರಿ ಒಂಜಿ ವೇಳೆ ಲಕ್ಷಾಂತರ ವರ್ಷದ ಪಾತೆರೆ ಎತ್ತಂಡ ಇಂಚ ಅರ್ಧ ಇಪ್ಪರೆ ಸಾಧ್ಯ ಇಜ್ಜಂಡು ಒಂಜಿ ವೇಳೆ ಲಕ್ಷಾಂತರ ವರ್ಷಲು ಎತ್ತಂಡ ಹಿಂದುಳು ಏರು ವಾಸ್ತವಡು ದೇವತಾ ಧರ್ಮದಕಲಾದಿತ್ತರು ಆಕಲನ ಸಂಖ್ಯೆ ಮಸ್ತು ಜಾಸ್ತಿ ಅವಳಿತ್ತನು ಲೆಕ್ಕೆಜ್ಜಂದಿನ ಹತ್ತು ಬುಡ್ತು ಹಿತ್ತೆಂತು ಜನಗಣತಿ ಮಲ್ಪಿರತ್ತೆ ಇಂದು ಡ್ರಾಮಡು ನಿಗದಿಯಾದುಂಡು ಕಲ್ಪರ್ದು ಬೊಕ್ಕಲ ಆಪುಂಡು ಸಾವು ಎದುರುಡು ಉಂತುದುಂಡು ಇಂದು ಅವ್ವೇ ಮಹಾಭಾರತ ಲಡೆಯಾದುಂಡು ಐನೆರ್ದಾರ ನಿಕುಲು ಮಾತೆಲ್ಲ ಪರಸ್ಪರ ಸೇರಿದು ಸರ್ವಿಸ್ದ ಯುಕ್ತಿನ ರಚನೆ ಮಲ್ಪೋಡು ಸರ್ವಿಸ್ ಮಲ್ಪನಗಲ ಉಪ್ಪರು
ಪಂಡ ಸರ್ವಿಸ್ ಮಲ್ತೊಂದುಲ ಉಪ್ಪರು ಹೊಸ ಹೊಸ ಚಿತ್ರಗಳನ್ನು ರಚನೆ ಮಲ್ಪರು ಪ್ರದರ್ಶನ ಮಲ್ಪರು ಆಂಡ ಇತ್ತೆ ಬೊಕ್ಕದಾದ ಮಲ್ಪರು ಆಧ್ಯಾತ್ಮಿಕ ಮ್ಯೂಸಿಯಂನ ಮಲ್ಪಲೆ ಇಂದೇನು ತೂವೊಂದು ಪೋಯಿನಕಲು ಪೋದು ಬೇತಕ್ಲೆನು ಕಡಪುಡುವೆರು ಬಡವೆರು ಉಪ್ಪಡ ಅತ್ತನ ಸಾಹುಕಾರ್ಯಪ್ಪರು ದಾನ ಧರ್ಮಗಾದು ದೆಪ್ಪಿರತ್ತೆ ಸಾಹುಕಾರರು ಹೆಚ್ಚ ದೆಪ್ಪರು ಮುಲ್ಪಲ ಅಂಚನೆ ಕೆಲವರು ಸಾವಿರ ರು ದೆತ್ತೊನೇರು ನಲ್ಲ ಕೆಲವರು ಕಡಿಮೆ ಕೆಲವರಂತೂ ₹2 ಕಡಪುರ್ದು ಪನ್ಪೇರು ಪಂಡ ₹2 ಕಡಪುಡ್ಲೆ ಪನ್ಪೇರು ಬಾಬಾ ಈ ₹1 ಇಟ್ಟಿಗೆದ ಸೇವೆಡು ಉಪಯೋಗ ಮಲ್ಪಲೆ ₹1 21 ಜನ್ಮಗಾದ ಜಮಾ ಮಲ್ತೊನ್ಲೆ ಇಂದು ಗುಪ್ತವಾದುಂಡು ಬಡವೆರ್ನ ₹1 ಸಾಹುಕಾರನ ₹1,000 ಸರಾಸರಿಯಾದ ಉಪ್ಪುನು ಬಡವೆರ ಕಾಯ್ತಲು ಉಪ್ಪುನನೆ ಒಂತೆ ಐನರ್ದವರ ಎಂಚಿನ ಮಲ್ಪೇರು ಲೆಕ್ಕ ಉಂಡತ್ತೆ ವ್ಯಾಪಾರಿಗಳ ಸಹ ದಾನ ಧರ್ಮಗಾದ ದೆಪ್ಪೇರಿತ್ತೆ ಎಂಚಿನ ಮಲ್ಪಡು ಬಾಬಾಗ ಸಹಯೋಗ ಕೊರಡಾಪುಂಡು ಐಕ್ ಪ್ರತಿಫಲನು ಬಾಬಾ 21 ಜನ್ಮಗಾದ ಕೊರ್ಪೇರು ಬಾಬಾ ಬತ್ತದ ಬಡವರಿಗೆ ಸಹಯೋಗ ಕೊರ್ಪೇರು ಇತ್ತೆಂತ ಈ ಪ್ರಪಂಚನೆ ಒರಿಯುಜಿ ಮಾತಲ ಮಣ್ಣು ಪಾಲಾಯರುಂಡು ಇಂದು ಸಹ ನಿಕ್ಲೆ ತೇರಿದನು ಕಲ್ಪದ ಪಿರೋದ ಲೆಕ್ಕ ಸ್ಥಾಪನೆ ಅವಶ್ಯವಾದ ಆವಡಾಪುಂಡು ನಿರಾಕಾರ ಬಾಬಾ ತೆರಿಪವರು ಜೋಕ್ಲೆ ದೇಹದ ಮಾತ ಧರ್ಮನು ತ್ಯಾಗ ಮಲ್ತದು ಒರಿ ಬಾಬನು ನೆನಪು ಮಲ್ಪಲೆ ಈ ಬ್ರಾಹ್ಮಣರ್ಲ ಸಹ ಅತ್ತನ ಬ್ರಹ್ಮಲ ಸಹ ರಚನೆಯತ್ತೆ ಬ್ರಹ್ಮ ಏರ್ನ ಬಾಲಯದುಲ್ಲೇರು ಏರ್ ರಚನೆ ಮಲ್ತೇರು ಬ್ರಹ್ಮ ವಿಷ್ಣು ಶಂಕರನ ಎಂಚ ರಚನೆ ಮಲ್ಪೇರು ಇನ್ನೇನು ಏರ್ಲ ತೆರಿಯೊಂದಿಜೇರು ಬಾಬನೆ ಬತ್ತದು ಸತ್ಯ ಪಾತಿರನು ತೆರಿಪವರು ಬ್ರಹ್ಮಲ ಸಹ ಅವಶ್ಯವಾದ ಮನುಷ್ಯ ಸೃಷ್ಟಿಡೇ ಇಪ್ಪುವರು ಬ್ರಹ್ಮ ಮುಖವಂಶಾವಳಿ ಪಂದು ಗಾಯನ ಉಂಡು ಭಗವಂತೆ ಮನುಷ್ಯ ಸೃಷ್ಟಿದ ರಚನೆ ಎಂಚ ರಚನೆ ಮಲ್ಪೇರು ಪನ್ಪಣ್ಣೆ ಏರ್ಲ ತೆರಿಯೊಂದಿಜೇರು ಬ್ರಹ್ಮೆ ಮುಲ್ಪನೆ ಉಪ್ಪಡತೆ ಐನಿರ್ದವರ ಬಾಬಾ ತೆರಿಪರು ಏರ್ಡಯ್ಯಾನ್ ಪ್ರವೇಶ ಮಲ್ತದೇನೋ ಆ ಕುಲ ಸಹ ಮಸ್ತ್ ಜನ್ಮದ ಅಂತಿಮ ಜನ್ಮಡುಲ್ಲೇರು ಬೇರು ಪೂರ್ಣ 84 ಜನ್ಮಂದೆ ತೊಂದೇರು ಬ್ರಹ್ಮದಾಲ ರಚಯಿತ ಒರಿಯೇ ನಿರಾಕಾರ ಬಾಬಾ ದುಲ್ಲೇರು ಆತ್ಮಲು ನಿರಾಕಾರಿಯಾದುಲ್ಲೇರು ತೆರಿಪವಿರು ಯಾನು ಬೆರಡ ಪ್ರವೇಶ ಮಲ್ತದು ಪುದರ್ನು ಬದಲಾವಣೆ ಮಲ್ತೆ ನಿಕ್ಲು ಬ್ರಾಹ್ಮಣ ಪುದರ್ನು ಬದಲಾವಣೆ ಮಲ್ತೆ ನಿಕ್ಲು ರಾಜ ಋಷಿಯಾದುಲ್ಲರು ಸುರುಟ್ಟು ಸನ್ಯಾಸ ಮಲ್ತದು ಬಾಬನ ಜೊತೆ ಇಪ್ಪರೆ ಸುರು ಮಲ್ತರು ಅಪ್ಪಗ ಪುದರ್ನು ಬದಲಾವಣೆ ಮಲ್ಪಡಾಂಡು ಆಂಡಲ ಸಹ ಮಾಯೆ ನುಂಗಿದು ಬಿಡ್ತುಂಡು ಪನ್ಪನೇನು ತೂನಗ ಮಾಲೇನು ಮಲ್ಪನ ಪುದರ್ ಬದಲಾವಣೆ ಮಲ್ಪನೇನು ಬುಡ್ದು ಉಡಿಯರು ಇತ್ತಿದ ಪ್ರಪಂಚಡು ಪ್ರತಿಯೊಂಜಿ ಪಾತ್ರೆಡು ಮಸ್ತ್ ಮೋಸ ಉಂಡು ಪೇರುಡುಲ ಮೋಸ ಉಂಡು ಪರಿಶುದ್ಧವೈನ ವಸ್ತು ತಿಕ್ಕುನನಿಜ್ಜಿ ಬಾಬಾಗಲ ಮೋಸ ಮಲ್ಪೇರು ಸ್ವಯಂನು ಭಗವಂತೆ ಬಂದುಲೆ ತೋನುವೆರ ಸುರು ಮಲ್ಪೇರು ಆತ್ಮ ಪಂಡದಾದ ಪರಮಾತ್ಮ ಏರು ಪನ್ಪನೇನು ನಿಕ್ಲಿತ್ತೆ ತೆರಿಯೊಂದರು ನಿಕ್ಲೆಟ್ಲ ಸಹ ನಂಬರ್ ವಾರು ಪುರುಷಾರ್ಥದ ಅನುಸಾರ ಉಳ್ಳರು ಏರು ಎಂಚ ಓದುವೆರು ಬೊಕ್ಕ ಓದವೆರು ಪದವಿನ ಪಡೆಪೇರು ಪನ್ಪುನ ಮಾತಲ ಬಾಬಾಗ ತೆರಿದುಂಡು ಎಂಕುಲು ಬಾಬನ ಮೂಲಕ ವಿಶ್ವದ ಕಿರೀಟಧಾರಿ ರಾಜಕುಮಾರಿ ಅವಂದುಲ್ಲ ಪಂದು ನಿಶ್ಚಯ ಉಂಡು ಆಯ್ದವರ ಅಂಚಿನ ಪುರುಷಾರ್ಥ ಮಲ್ತು ತೊಜ್ಪೋಡಾಪುಂಡು ಎಂಕುಲು ರಾಜಕುಮಾರರಾದುಲ್ಲ 584 ಜನ್ಮದ ಚಕ್ರವನ್ನು ತಿರುಗದ ಇತ್ತೆ ಕೂಡ ಆಪ ಇಂದು ನರಕವಾದುಂಡು ಇಂದೆಟ್ಟು ಎಂಚಿನಲ್ಲ ಸಾರ ಇಜ್ಜಿ ಬಾಬಾ ಕೂಡ ಬತ್ತದು ಬಂಡಾರನ್ನು ಸಂಪನ್ನ ಮಲ್ತದು ಕಾಲ ಕಂಟ ಕೊರದು ದೂರ ಮಲ್ಪೇರು ನಿಕುಲು ಮಾತರಲ್ಲ ಕೇಂದು ಮುಲ್ಪ ಬಂಡಾರನ್ನು ಸಂಪನ್ನ ಮಲ್ಪರೆ ಬೈದರತ್ತೆ ಅಮರಪುರಡು ಮೃತ್ಯು ಬರ್ರೆ ಸಾಧ್ಯ ಇಜ್ಜಿ ಬಾಬಾ ಬರ್ಪುನನೆ ಭಂಡಾರನು ಸಂಪನ್ನ ಮಲ್ತದು ಕಾಲ ಕಂಟಕರನ್ನು ದೂರ ಮಲ್ಪೆರೆ ಅವು ಅಮರಲೋಕ ಇಂದು ಮೃತ್ಯುಲೋಕವಾದುಂಡು ಇಂಚಿನ ಮಧುರಾತಿ ಮಧುರ ಪಾತಿರನು ಪನೋಡು ಬೊಕ್ಕ ಕೇನೋಡಾಪುಂಡು ವ್ಯರ್ಥನತ್ತು ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದ ತಿಕ್ಕಿನ ಜೋಕ್ಲನ ಪ್ರತಿ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ ಆತ್ಮೀಯ ಜೋಕ್ಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲು ಹಿಡ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ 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 ಧಾರಣೆಗಾದ ಮುಖ್ಯ ಸಾರ ಬಾಬಾ ವಿಶ್ವದ ಮಾಲೀಕಾದ ಮಲ್ಪನ ವಿದ್ಯೆಯನ್ನು ಓದೆಯರ ಬೈದೇರು ಆಯ್ನಿರ್ದವರ ಏಪಲ ಈ ರೀತಿ ಪಂಡ್ರೆ ಬಲ್ಲಿ ಎಂಕಲಿಗೆ ಪುರ್ಸೊತ್ತಿಜ್ಜಿ ಶ್ರೀಮಂತ ಲೆಕ್ಕ ತನುಮಾನ ಧನರದು ಭಾರತನು ಸ್ವರ್ಗವಾದ ಮಲ್ಪನ ಸೇವೆ ಮಲ್ಪಡಾಪುನು ರಡ್ಡು ಪರಸ್ಪರಡು ಮಸ್ತ್ ಮಧುರಾತಿ ಮಧುರ ಜ್ಞಾನದ ಪಾತ್ರನು ಕೇನೋಡು ಬೊಕ್ಕ ಪನುಡಾಪುನು ಬಾಬನ ಈ ಆದೇಶ ಸದಾ ನೆನಪು ಪಡು ಹಾಲನ್ನು ಕೇನು ಪನುಚ್ಚಿ ಹಾಲನ್ನು ಪಾತಿರೊಚ್ಚಿ ವರದಾನ ಹದ್ದದ ಸರ್ವ ಕಾಮನೆದ ಮಿತ್ತು ಜಯ ಪ್ರಾಪ್ತಿ ಮಲ್ಪನಂಚಿನ ಕಾಮ ಜಿತ್ ಜಗಜ್ಜಿತ್ ಭವ ಕಾಮ ವಿಕಾರದ ಅಂಶ ಸರ್ವ ಹದ್ದದ ಕಾಮನೆಯಾದುಂಡು ಕಾಮನೆ ಒಂಜಾದುಂಡು ವಸ್ತುದ ಮಿತ್ತು ನನಂಜಾದುಂಡು ವ್ಯಕ್ತಿದ ಮೂಲಕ ಹದ್ದದ ಪ್ರಾಪ್ತಿದವು ಮೂಜನೆದಾದವು ಸಂಬಂಧನು ನಿಭಾಯನೆ ಮಲ್ಪನೆಟ್ಟು ನಾಲ್ನೆದವು ಸೇವಾ ಭಾವನೆಡು ಹದ್ದದ ಕಾಮನೆದ ಭಾವ ಒವ್ವೇ ವ್ಯಕ್ತಿ ಅತ್ತನ್ನ ವಸ್ತುತ ಪ್ರತಿ ವಿಶೇಷ ಆಕರ್ಷಣೆಯಾಪುಂಡು ಇಚ್ಚೆತ್ತು ಅಂಡ ಇಂದು ಎಡ್ಡೆದು ತೋಜುಂಡು ಇಂದು ಸಹ ಕಾಮ ವಿಕಾರದ ಅಂಶವಾದುಂಡು ಏಪ ಈ ಸೂಕ್ಷ್ಮ ಅಂಶ ಸಹ ಸಮಾಪ್ತಿಯಾಪುಂಡು ಅಪಗ ಪನೋಡಾಪುಂಡು ಕಾಮಾರ್ಜಿತ್ ಜಗಜ್ಜಿತ್ ಸ್ಲೋಗನ್ ಹೃದಯದ ಅನುಭೂತಿ ಮಲ್ಪುನಿರ್ದವರ ದಿಲಾರಾಮ ಬಾಬನ ಆಶೀರ್ವಾದ ಪಡೆಯರ ಅಧಿಕಾರಿಯಾಲೆ ಅವ್ಯಕ್ತ ಸೂಚನೆ ಸಂಕಲ್ಪ ಶಕ್ತಿನಿ ಜಮಾ ಮಲ್ಪುಲೆ ಶ್ರೇಷ್ಠ ಸೇವೆಗೆ ನಿಮಿತ್ತಾಲೆ ಮನಸ್ಸು ಸ್ವಯಂ ಒಂಜಿ ಶಕ್ತಿಯಾದುಂಡು ಅವು ಕಂಟ್ರೋಲ್ದು ಇತ್ತುಂಡ ಅರ್ಥಾತ್ ಆರ್ಡರ್ದು ಕಾರ್ಯ ಮಲ್ತುಂಡ ಪಾಸ್ವಿತ್ತಾನ ರತ್ತುಂಡ ರಾಜ್ಯಾಧಿಕಾರಿ ಆದು ಬಿಡ್ಪರು
ಸಂಕಲ್ಪ ಶಕ್ತಿನಿ ಜಮ ಮಲ್ಪೆರೆಗ ಅದು ಎಂಚಿನ ಯೋಚನೆ ಮಲ್ಪರ ಇನ್ನೇ ಮಲ್ಪುಲೆ ಸ್ಟಾಪ್ ಪಣ್ಣ ಕೂಡಲೇ ಸಂಕಲ್ಪಲು ಸ್ಟಾಪ್ ಆದ್ಬಿಡೋಡು. ಸೇವೆದ ಬಗ್ಗೆ ಯೋಚನೆ ಮಲ್ತರಡು ಸೇವೆಡು ಉಪ್ಪಡ ಇತ್ತದು ಬಿಡೋಡು. ಆಪನು ಪರಮಧಾಮನು ಯೋಚನೆ ಮಲ್ತರಡ ಪರಮಧಾಮನು ಮುಟ್ಟದು ಬಿಡೋಡು. ಇಂಚಿನ ಕಂಟ್ರೋಲಿಂಗ್ ಪವರ್ ಜಾಸ್ತಿ ಮಲ್ತೊಂಡೆ. ಓಂ ಶಾಂತಿ.